Hi guys, welcome back to my YouTube channel. So last vlog jalli mutta paadina tuyaru. So inita vlog aita continuation vlog paadondulle. Aidu dummuda vlog paadne 1k views paidundu. Avink mast khushi attunu first time aattu 1k views iತ್ತು 6 days to paidini 6-7 days to paidini. So anchad maate regular thank you so much. So itte yana jallida continuation vlog paadondulle. Nikla tule. ಮಾತಲ್ಲಿ ಜೇನು ತುಂಬಿ ನೂರೆಂಟು ಹೇಳುವೆ, ನನಗಿಂತ ಚೆಲುವ ಬರಲು ನೀ ಹಿಂದೆ ಓಡುವೆ. ನಿನ್ನನ್ನು ಕಂಡ ಕಣ್ಣು ಬೇರೇನು ನೋಡದಿನ್ನು, ನಿನ್ನನ್ನು ಕಂಡ ಕಣ್ಣು ಬೇರೇನು ನೋಡದಿನ್ನು. ನಿನಗಾಗಿಯೇ ಬಾಳುವೆ ಇನ್ನು ನಾನು, ಚಿನ್ನದ ಮಲ್ಲಿಗೆ ಹೂವೆ ಬಿಡು ನೀ ಬಿಂಕವ ಚೆಲುವೆ. ನಿನ್ನ ಒಲವು ಬೇಕೆಂದು ಬಳಿಗೆ ಬಂದಾಗ ಛಲವು ನನ್ನಲ್ಲಿ ಹೇಗೆ, ಚಿನ್ನದ ಮಲ್ಲಿಗೆ ಹೂವೆ ಬಿಡು ನೀ ಬಿಂಕವ ಚೆಲುವೆ. ಸ್ವಲ್ಪ ಮಾತಾಡಿ ಏನಾದ್ರು. ನೀ ಸ್ಮೈಲ್ तू स्माइल दी ಅಲ್ಲಿನ ಸೊ ಯಾನೆಂಚ ರೆಡಿ ಆತೆ ಬಂದು ತುಯಾರೆ ವೆಯ್ಟ್ ಮಲ್ತೊಂದುಲ್ಲಾರ ಫುಲ್ ಬ್ಲಾಗ್ ತುಲಿ. ಸೊ ಯಾನೆಂಚ ತೋಜುವೆ ಬಂದೆಂಕ್ ಕಮೆಂಟ್ ಇಡ್ಪಲ್ನೆ. ಒಲವ ಮೊದಲ ಜಳಕ ಅದ ನೆನೆದರೆ ಪುಳಕ, ದಿನವಿಡಿ ಕಾದು ಕುಳಿತೆ ಎದುರಿಗೆ ಬಂದಳಾಕೆ. ಪರಿಚಯ ಆದ ಮೇಲೆ ಹೆಸರ ಹಿಡಿದು ಕರೆದೆ ರಾಧೆ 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 ರಾಧೆ. ಸೊ ಹಾಲ್ಗೆ ಬರ್ಪುನ ವೀಡಿಯೋ ಏನಡ ಇಜ್ಜಿ ಅಂಚ ಅದು ಕಂಟಿನ್ಯೂ ವೀಡಿಯೋ ಪಾಡೊಂದುಲ್ಲೆ ಬಯಕೆಗೆ ಬಲಸುನ ವೀಡಿಯೋನು ಏನು ಬನ್ನಗೆನ್ನು ನೀ ಏರ್ಲ ಇಜ್ಜಿರುದ ನೇನು ಪಂದುವರ ಬೇಜಾರಡು ಬೊಕ್ಕ ಏನು ರೆಡಿ ಆದ ಬತ್ತದು ಕುಲ್ದಾಯಿ ಬೊಕ್ಕ ಹಾಲಿಗೆ ಮಾತೆಲ್ಲ ಬನ್ನಾಗ ಒಂಚೂರು ಖುಷಿ ಆಂಡು ಮಸ್ತ್ ಖುಷಿ ಆಂಡು. ಮಾತೆಲ್ಲ ಬರ್ರೆ ಇಜ್ಜಿಂಡಲ್ಲ ಏರ್ ಪೂರ ಏನು ಪಂಟ ಅಕ್ಲಿ ಪೂರ ಬೈದಿರು ಪಂಡ ಮಾತೆಲ್ಲ ಬೈಚಿರು. ಕೆಲವೇರ ಅಕ್ಲ ಕೆಲವು ಪರ್ಸ್ನಲ್ ದಾದಂಡಲ್ಲ ದಾದ ಎಕ್ಸಾಮ್ ಅವಡ್ ಕಾಲೇಜ್ ಆ್ಯಂಡ್ ಒಂದು ಜಾಬು ಪೋಪುನಕ್ಲ ಅವಡ್
ಅಂಚ ಪೂರ ಇಪ್ಪುಂಡು. ಸೊ ಅಂಚ ಅದು ಮಸ್ತ್ ಮಾತೆರೆಗ್ಲ ಬರ್ರೆ ಆಯ್ಜಿ ಇಟ್ಸ್ ಓಕೆ ಮಲ್ಲೆಜ್ಜಿ ಈ ವ್ಲಾಗ್ಡ್ ಎನ್ನ ಬಾಕೆದ ವ್ಲಾಗ್ನ ತೂಲೆ ನಿಕ್ಕಲು ಬರಂದಿನಕುಲು ಬತ್ತಿನಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್. ಏತೇತೋ ದೂರ ಹೊಡ್ದುಲ ಬೈದೇರು ತಲಪಾಡಿ ಎನ್ನ ರಡ್ಡು ಫ್ರೆಂಡ್ಸ್ ನಕಲು ಒರ್ತಿ ತಲಪಾಡಿದ ಹಂಚಿದಾಲು ಮಸ್ತ್ ದೂರ ಹೊಡ್ದು ಪೂರ ಬೈದೇರು ಅವ ಹಿಂಗೆ ಖುಷಿ ಆಗ್ತಂಡು. ಸೊ ನೆಕ್ಸ್ಟ್ ಅಕ್ಲ ಫಂಕ್ಷನ್ಗಳ ಯಾಲ್ನ ಅಂಚೆನೆ ಪೋಪೆ ಬರನೇ ಅಕ್ಲ ಫಂಕ್ಷನ್ ಪೋಪು ಜೀವನ್ಪುನದ ಅಲೆಜ್ಜಿ ಪೋಪೆ ಅಂಡ್ ಎನ್ನಡ ತೀರಿನ ಪೋಪೆ ಅನ್ನು. ಸೊ ಅಂಚ ಅದು ಎಲ್ಲ ಬೇಜಾರು ಮಲ್ಪೊಚ್ಚಿ ಬರ್ರೆ ಆಯ್ಜಿ ಪಂದು ಈ ವ್ಲಾಗ್ದ ಮುಖಾಂತರ ನಿಕ್ಕಲು ಎನ್ನ ಬಯಕೆದ ವೀಡಿಯೋನ ತೂಲೆ ಬಯಕೆನ್ ತೂಲೆ ಮಾತೆಲ್ಲ ಎಂಕ್ ಎನ್ನ ಬಾಲೆಗ್ ಆಶೀರ್ವಾದ ಮಲ್ಪಲೆ ಅಲ್ತಿದ್ದೆ ಎನ್ನ ಹಸ್ಬೆಂಡ್ಗಳ ಮಸ್ತ್ ಆಶೀರ್ವಾದ ಮಲ್ಪಲೆ. ಸೊ ಎನ್ನ ಬಯಕೆ ದಿನದಿತ್ತಿನ ಒಂಜಿ ವಾರಡೆ ಆತಂಡು 15 ಬಯಕೆಗೆ ದಿನದಿಯರು ಪೋದಿತ್ತೇರೆ ನನ್ನ ಹಸ್ಬೆಂಡ್ 22 ಬಯಕೆ ಆತಂಡು ಒಂಜಿ ವಾರಡು ಪೂರ ಸೆಟ್ ಮಲ್ತದೆ ಎನ್ನ ಬಯಕೆ ನನ್ನ ಹಸ್ಬೆಂಡ್ ಮಲ್ತದೇರು. ಎನ್ನ ಜ್ಯುವೆಲ್ಲರಿ ಆವಡು ಸಾರಿ ಆವಡು ಸಾರಿದ ಬ್ಲೌಸ್ ಆವಡು ಹಾಲ್ದ ಡೆಕೋರೇಷನ್ ಒನಸ್ದ ಪೂರ A to Z ಎನ್ನ ಹಸ್ಬೆಂಡ್ ಒಂಜಿ ವಾರಡೆ ಪೂರ ರೆಡಿ ಆತಂಡು. ಬಲಸುನ ಸ್ವೀಟ್ಸ್ ಆವಡು ಫ್ರೂಟ್ಸ್ ಆವಡು ಪೂರೆಲ್ಲ ರೆಡಿ ಆತಂಡು. ಎಂಕ ಮಸ್ತ್ ಖುಷಿ ಆತಂಡು ಎಂಗೆ ಆಶ್ಚರ್ಯ ಆತಂಡು ಒಂಜಿ ವಾರಡೆ ಎನ್ನ ಬಯಕೆ ಆತಂಡು ಅತ್ತ ಪಂದು ಕೆಲವು ವಿಷಯ ಪನೊಲಿ ಬಟ್ ದಾಯೆ ಈ ಒಂಜಿ ಖುಷಿತ್ತ ವೀಡಿಯೋಡು ಕೆಲವು ಬೇಜಾರ್ದ ದಾಯ ವಿಷಯ ಪನ್ನೋಡು ಪಂದ ಆಪುಂಡು ಅಂಚಾದ ಪನ್ಪುಜಿ. ಸೊ ಎನ್ನ ಬಯಕೆ ಅಂತ ಯಾನಿ ಎನ್ನದೆ ಅಂಚೆನ ಆತಂಡು ಈಗ ಮಸ್ತ್ ಖುಷಿ ಆತಂಡು. ಈ ಟೈಮುಡು ತಿನ್ಪಿನ ಕಾವಡು ಒಯ್ಕಲ ನಾಚಿಕೆ ಮಲ್ಪರ ಬಲ್ಲೆ ಆಂಡ ಯಾನು ಮಸ್ತ್ ನಾಚಿಕೆ ಮಲ್ತೊಂತೆ ಯಾನು ಪಂಡ ಯಾನು ಪಲ ಮಸ್ತ್ ಜನ ತೆದುಡು ಕೂಲ ಕ್ಯಾಮರ ಫಂಕ್ಷನ್ ಮದುವೆದ ಫಂಕ್ಷನ್ ಡೋಲಾಂಡ ಕ್ಯಾಮರ ಕೈತಲ್ಲಿ ಬರ್ತಂಡ ಸನತೆ ಯಾನು ಒನಸ್ ಮಲ್ಪುನೇನು ಸ್ಟಾಪ್ ಮಲ್ತು ಕುಲ್ಲು ಆಂಡ ಅವ್ಳು ಮಾತಾಡ್ನ ಎದುರು ಒಂಥರ ಶೈ ಅವಂತುಂಡು ಅವು ನಿಜವಾದ ಅಂಚ ಮಲ್ಪರ ಬಲ್ಲಿ ಯಾನು ಆಂಡಲ್ಲ ದಾದನ ಇಂಕ ಶೈ ಆಂಡು ಬೊಕ್ಕ ಎನ್ನ ಫ್ರೆಂಡ್ ಇಂಕೊಂಜಿ ಮೆಮೊರೇಬಲ್ ಡೇ ಆದ ದಿಯಲ್ಲ ಎನ್ನ ಫ್ರೆಂಡ್ ದಾಯ ಪಂಡ ಮಾರ್ನಿಂಗ್ದು ಈವ್ನಿಂಗ್ ಮುಟ್ಟ ಯಾನು ಇಲ್ಲಡೆ ಪೋದು ಮುಟ್ಟುನ ಮುಟ್ಟಲ್ಲ ಒಂಜಿ ಎನ್ನ ಫೋಟೋಸ್ ಆಡ್ ಪೂರಲ್ಲ ಫೋಟೋಸ್ A to Z ಫೋಟೋ ಮಾತೇನಲ್ಲ ಎನ್ನ ಫ್ರೆಂಡೇ ಒರ್ತಿ ಉಂಟುದು ದೇತದಲ್ಲ ಫೋಟೋ. ಸೊ ಇತ್ತೆನ್ನ ಹಸ್ಬೆಂಡ್ ಎಂಕ್ ಬೈಕ್ ಕೊಡ್ತೀರು ನಿಕಲ್ಲ ತೂಲೆ ದೃಷ್ಟಿ ಪಾಡೊಚ್ಚಿ ದೃಷ್ಟಿ ದೇಪುಲೆ ಅಲ್ತಿರ್ದಿಲ್ಲ. ಈ ವಿಡಿಯೋ ಮಲ್ತದಿನಿ ಎನ್ನ ಮರ್ಮಲ್ ಅಲೆಗ್ ಮಾತ್ರ ಮಸ್ತ್ ಥ್ಯಾಂಕ್ಸ್ ಪನ್ನಡು ದಾಯ ಪಂಡ ಕಾಂಡಿರ್ದು ಬಯ್ಯ ಮುಟ್ಟಲೆ ನೊಟ್ಟಿಗಿತ್ತಲು ಮಾತ ವೀಡಿಯೋಸ್ ಎಲ್ಲ ಆ ಲಿಂಕೋಸ್ಕರ ವೀಡಿಯೋ ದೆತ್ತು ಕೊರ್ತಾಲು ಮಲ್ತು ಕೊರ್ತಾಲು ಮಸ್ತ್ ಎಂಕ್ ಖುಷಿ ಆತಂಡು. ಕೆಲವು ಕೊಂಕು ಪಾತೆರ್ನ ಜನಕ್ಲೆಗ ಮೂಲು ಮಾತೆಲ್ಲ ಬೈದೇರು ಮಸ್ತ್ ಜನ ಬೈದೇರು ಪಂಡಲು ಒಲ್ಲ ತೋಜ್ಜೆರಿಂದು ಆಂಡ ಆಲ್ಮೋಸ್ಟ್ ಪೂರ ಪಿದೈ ಉಂತುದೇರು ಆಂಜೋನಕ್ಲು ಪೂರ ಪಿದೈ ಉಂತುದೇರು ಅವಳು ಉಪ್ಪುನಿ ಲೇಡೀಸ್ ನಕುಲು ಮಾತ್ರ ಜಾಸ್ತಿ ಪಂಡ ಉಲ ಇತ್ತಿನಕುಲು ಬೊಕ್ಕ ಫುಲ್ ಆತನು ಆಂಡ ವೀಡಿಯೋ ಮಲ್ಪನಾಗ ಮಸ್ತ್ ಜನ ಉಲ ಇತ್ತಿಜೇರು. ಸೊ ಅಂಚಾದ್ದು ಸೊ ಯಾನು ತಿಂದು ಪೂರ ಪಂಡ ಬಲಸಿನಿಟ್ಟು ತಿಂದು ಪೂರ ಆಯ್ ಬೊಕ್ಕ ಎನ್ನ ಫ್ರೆಂಡ್ ಎಂಕ್ ಸ್ವೀಟ್ ಕನತಲ್ ಫಸ್ಟ್ ದಾತ ಅಮ್ಮನ ಪಂಡ ಒಂಜಿ ಹಸ್ಬೆಂಡ್ ಬಯಕೆ ಪಾಡ್ದಾಯ್ ಬೊಕ್ಕ ತಮ್ಮನ ಪೂರ ಒಪ್ಪುಂಡು ಐಟ್ ಫಸ್ಟ್ ಎನ್ನ ಫ್ರೆಂಡ್ ಪಾಡ್ಯಲು. ಸೊ ಅಲ್ತರ್ದು ಕಂಟಿನ್ಯೂಸ್ ಒಂಜಿ 10-16 ತಮ್ಮನ ಎಂಕ ಆತುಂಡು ಇದೇ ಮುಟ್ಟ ಅವು ಮಸ್ತ್ ಏರ್ ಪೂರ ತಮ್ಮನ ಪಾಡ್ದೇರು ಅಕ್ಲೊಂಜಿ ಎಂಕ್ ಬ್ಲೆಸ್ಸಿಂಗ್ ಮಲ್ಪುನಾಡು ಎಂಕ್ ಖುಷಿ ಆಂಡ್ ಎಂಕ್ ತಮ್ಮನ ಪಾಡ್ದಿನ ಮಾತೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಮಿತ್ತಿ ಈತು ಮೋಕೆ ಕಾಳಜ್ಜಿ ಒಂಜಿ ಕನ್ಸರ್ನ್ ದೀದ್ ಎಂಕ್ ತಮ್ಮನ ಪಾಡ್ದೇರು ಒಂಜಿ ಅಕ್ಲೆಗ್ಲ ಒಂಜಿ ತಮ್ಮನ ಪಾಡುಡು ಪಂಡುಪ್ಪುಂಡು
ತಮ್ಮನ ಪಾಡುಡು ಪನ್ಪಿನ ಒಂಜಿ ಮನಸ್ಸು ಬತ್ತಂಡ ಪಾಡುವೆರ್ ಇಜಿಂಡ ಏರ್ಲ ತಮ್ಮನ ಪಾಡುಡು ಪಂಡ ಅಂಚಿನ ಮನಸ್ಲ ಕೆಲವರೆ ಬರ್ಪುಜಿ ತೇರೆಗ್ ಮನಸ್ಸುಂಡು ಅಕ್ಲ್ ಪಾಡುವೆರ್. ಸೊ ಅಂಚಾದ್ ಪನ್ನೆಟ್ಟುದ ಅದಣಲ್ ತಪ್ಪಿಪ್ಪು ಅಂದ ಆಪುಂಡು ಅವೆನ್ನೆ ಸರಿ ಕಟ್ಟು ಸರಿ ವಂತಿಜ್ಯಾನ್. ಆಂಡ ಎಂಕ್ ಬಯಕೆದ ಆಸೆ ಇತ್ತಂಡ್ ಪಂಡ ಬಯಕೆ ಇಂಚ ಆವೊಡು ಪನ್ಪಿನ ಒಂಜಿ ಎಂಕ್ ಫುಲ್ಫಿಲ್ ಆಂಡ್ ಅವೇ ಖುಷಿ ಆಂಡ್. ಕುಡಕೊಲ್ಲಲೆ ದೆಪ್ಪೆ ನಾಡೊಂದುಲ್ಲೆರ್ ಓ ಬಂದುವೆ ಬಾಗಿ Wait, foto. Yes, perfect.